ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 4/7/24 ಬಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ಸಹೋದರ ಸಹೋದರಿನ ಪರಿವೆ ಇರುದುಲ ಇದೇ ಬತ್ತದು ಸಹೋದರ ಪಂದು ತಿರಿಲೆ ಅಪಗ ದೃಷ್ಟಿ ನಿರ್ವಿಕಾರಿಯಾದುಪ್ಪುನು. ಏಪ ಆತ್ಮ ನಿರ್ವಿಕಾರಿಯಾದುಪ್ಪುನೋ ಅಪಗ ಕರ್ಮಾತೀತಯರೆ ಸಾಧ್ಯ. ಪ್ರಶ್ನೆ: ತಮ್ಮ ಬಲಹೀನತೆಯನ್ನು ತೆರಿಯರೆ ವಾಯುಕ್ತಿನ ರಚನೆ ಮಲ್ಪಡು. ಉತ್ತರ: ತಮ್ಮ ನಡವಳಿಕೆ ರಿಜಿಸ್ಟರ್ ದೀಲೆ ಇಂದೆಟ್ಟು ಪ್ರತಿನಿತ್ಯದ ಲೆಕ್ಕನು ಬರೆದು ದೀವನ್ಲೆ ರಿಜಿಸ್ಟರ್ ದೀಪನಿರ್ದವರ ತಮ್ಮ ಕೊರತೆಲು ಗೊತ್ತಾಪುಂಡು ಐರ್ದು ಬಕ್ಕ ಸಹಜವಾದೇ ಐನು ದೆಪ್ಪೊಲಿ. ಬಲಹೀನತೆಯನ್ನು ದೆತ್ತೊಂದು ಓರಿ ಬಾಬನ ವಿನಃ ಬೇತೆ ಏರ್ನ ನೆನಪುಲ ಉಪ್ಪೊಂದಿಲೆಕ ಸ್ಥಿತಿ ಮುಟ್ಟೊಡಾಪುಂಡು. ಒವ್ವಿ ಪರತ್ತು ವಸ್ತುದೊಟ್ಟಿಗೆ ಮಮತ್ವ ಉಪ್ಪೆರಬಲ್ಲಿ ಉಲೈಗಿ ಎಂಚಿನೆಲ್ಲ ನಟ್ಟುನ ಆಸೆ ಉಪ್ಪೆರಬಲ್ಲಿ. ಓಂ ಶಾಂತಿ. ಒಂಜಿ ಮಾನವ ಬುದ್ಧಿಯಾದುಂಡು, ನಾನೊಂಜಿ ಈಶ್ವರಿಯ ಬುದ್ಧಿಯಾದುಂಡು. ಐರ್ದು ಬಕ್ಕ ದೈವಿ ಬುದ್ಧಿಯಾಪುಂಡು, ಮಾನವ ಬುದ್ಧಿ ಅಸುರಿ ಬುದ್ಧಿಯಾದುಂಡು. ವಿಕಾರಿ ದೃಷ್ಟಿ ಉಂಡತ್ತೆ. ಒಂಜಿ ಪ್ರಕಾರದಕುಲು ನಿರ್ವಿಕಾರಿ ದೃಷ್ಟಿದಕುಲು ನಾನೊಂಜಿ ವಿಕಾರಿ ದೃಷ್ಟಿದಕುಲು. ದೇವತೆಲು ನಿರ್ವಿಕಾರಿಲು ಸಭ್ಯ ದೃಷ್ಟಿ ಇತ್ತಿನಕುಲಾದುಲ್ಲೆರು. ಬೊಕ ಮುಲ್ಪ ಕಲಿಯುಗಿ ಮನುಷ್ಯರು ವಿಕಾರಿಲು ಅಸಭ್ಯ ದೃಷ್ಟಿ ಇತ್ತಿನಕುಲಾದುಲ್ಲೆರು. ಅಕಲ್ನ ವಿಚಾರೊಲೆ ವಿಕಾರದ್ದಾದುಪ್ಪುಂಡು. ವಿಕಾರಿ ದೃಷ್ಟಿ ಇತ್ತಿನಕಲು ಮನುಷ್ಯರು ರಾವಣನ ಜೈಲ್ಡುಪ್ಪುವೆರು. ರಾವಣನ ರಾಜ್ಯಡು ಮಾತೆರ್ಲ ವಿಕಾರಿ ದೃಷ್ಟಿ ದಕುಲಾದುಲ್ಲೆರು. ಒರಿ ನಿರ್ವಿಕಾರಿ ದೃಷ್ಟಿ ದಕುಲತ್ತು ಇತ್ತೆ ನಿಕುಲು ಪುರುಷೋತ್ತಮ ಸಂಗಮೆಗೊಟ್ಟುಲ್ಲರು. ಇತ್ತೆ ಬಾಬಾ ನಿಕುಲೆನು ವಿಕಾರಿ ದೃಷ್ಟಿದು ಪರಿವರ್ತನೆ ಮಲ್ತದು ನಿರ್ವಿಕಾರಿ ದೃಷ್ಟಿ ದಕುಲಾದು ಮಲ್ತೊಂದುಲ್ಲೆರು. ವಿಕಾರಿ ದೃಷ್ಟಿ ದಕುಲೆಡ್ಲ ಮಸ್ತ್ ಪ್ರಕಾರ ದಕುಲುಲ್ಲೆರು. ಕೆಲವರು ಅರ್ಧ ವಿಕಾರಿ ದೃಷ್ಟಿ ದಕುಲು, ಕೆಲವರು ಒಂತ ವಿಕಾರಿ ದೃಷ್ಟಿ ದಕುಲು. ಏಪ ನಿರ್ವಿಕಾರಿ ದೃಷ್ಟಿ ದಕುಲಾದು ಬುಡ್ಪೆರೋ ಅಪಗ ಕರ್ಮಾತೀತ ಸ್ಥಿತಿಯಾದು ಕೂಡ ಸಹೋದರ ಸಹೋದರಿನ ಪರಿವೇರ್ದುಲ ದೆತ್ತೊಂದು ಆತ್ಮನು ತೂಪುಂಡು. ಶರೀರ ಅಂತೂ ಒವ್ವೆ ಉಪ್ಪುನನೆ ಇಜ್ಜಿ ಪನ್ನಗ ವಿಕಾರಿ ದೃಷ್ಟಿ ದಕುಲು ಎಂಚಾಪೇರು. ಆಯ್ನಿರ್ದವರ ಬಾಬಾ ತೆರಿಪೇರು ನಿಖಿಲಿನ ಸಹೋದರ ಸಹೋದರಿನ ಪರಿವೇರ್ದುಲ ದೆತ್ತೊಂದು ಪೋಲೆ ಸಹೋದರ ಸಹೋದರರು ಪಂದು ತೆರಿಲೆ. ಇಂದು ಸಹ ಮಸ್ತ್ ಗುಹ್ಯವಾಯಿನ ಪಾತೆರಾದುಂಡು. ನಿರ್ವಿಕಾರಿ ದೃಷ್ಟಿದ ಅರ್ಥಲ ಏರ್ನ ಬುದ್ಧಿಡ್ಲ ಬರ್ರೆ ಸಾಧ್ಯಜ್ಜಿ. ಒಂಜಿ ವೇಳೆ ಬತ್ತುದು ಬುಂಡ ಆಕುಲು ಶ್ರೇಷ್ಠ ಪದವಿನ ಪಡೆಯುಲಿ. ಬಾಬಾ ತೆರಿಪೇರು ನಿಖಿಲಿನ ಆತ್ಮ ಪಂದು ತೆರಿಲೆ ಶರೀರನು ಮರಪೊಡಾಪುಂಡು. ಈ ಶರೀರಲು ಸಹ ಬಾಬನ ನೆನಪುಡೇ ಬುಡೊಡಾಪುಂಡು. ವಿಕಾರಿ ದೃಷ್ಟಿ ಪುನಗ ಅವಶ್ಯವಾದ ಉಲೈಗು ತಿನ್ನೊಂದುಪ್ಪುಂಡು. ಗುರಿ ಉನ್ನತವಾದುಂಡು. ಭಲೆ ಆಂಡಲ ಎಡ್ಡೆಡ್ಡೆ ಜೋಕುಲೆ ಆದುಪ್ಪು ಆಂಡಲ ಸಹ ಒಂಜತ್ತು ಒಂಜಿ ತಪ್ಪುಲು ಅವಶ್ಯವಾದ ಆಪುಂಡು. ದೇಪಂಡ ಮಾಯೆ ಉಂಡತ್ತೆ. ಕರ್ಮಾತೀತರಂತೂ ಏರ್ಲಾಯರೆ ಸಾಧ್ಯಜ್ಜಿ. ಕರ್ಮಾತೀತ ಸ್ಥಿತಿನ ಅಂತಿಮೋಡು ಪಡೆಪೆರು ಅಪಗ ನಿರ್ವಿಕಾರಿ ದೃಷ್ಟಿ ದಕುಲಾದು ಬುಡ್ಪೇರು. ಕೂಡ ಅವೇ ಸಹೋದರತ್ವದ ಪ್ರೀತಿ ಇಪ್ಪುಂಡು. ಆತ್ಮಿಕ ಸಹೋದರತ್ವದ ಪ್ರೀತಿ ಮಸ್ತ್ ಎಡ್ಡೆಪ್ಪುಂಡು. ಐರ್ದು ಬಕ್ಕ ವಿಕಾರಿ ದೃಷ್ಟಿಯಾದು ಪುಜಿ ಅಪಗನೆ ಶ್ರೇಷ್ಠ ಪದವಿನ ಪಡೆಪೇರು. ಬಾಬಾ ಪೂರ್ಣ ಗುರಿ ಉದ್ದೇಶನಂತೂ ತೆರಿಪವೆರು. ಜೋಕುಲ ಸಹ ತೆರಿವೆರು. ಎಂಕ್ಲೆಡ ಇಂಚಿನ ಬಲಹೀನತೆ ಉಂಡು. ಏಪ ರಿಜಿಸ್ಟ್ರ್ ದೀಪರೋ ಅಪಗ ಬಲಹೀನತೆದ ಬಗ್ಗೆ ತೆರಿಯುಂಡು. ಕೆಲವರು ರಿಜಿಸ್ಟ್ರ್ ದೀವಂದೆತ್ತುಂಡಲ ಸುಧಾರಣೆಯರೆ ಸಾಧ್ಯ ಉಂಡು. ಆಂಡಲ ಏರು ಕಚ್ಚ ಆದುಪ್ಪೆರೋ ಅಕುಲು ಅವಶ್ಯ ರಿಜಿಸ್ಟ್ರ್ ಮಲ್ಪ ದೀವೊಡು. ಕಚ್ಚ ಉಪ್ಪುನಕುಲು ಮಸ್ತು ಜನೊಲ್ಲೆರು. ಕೆಲವರೆಗಂತೂ ಬರೆಪುನನೇ ಬರ್ಪುಜಿ. ನಿಖಿಲ್ನ ಸ್ಥಿತಿ ಈ ರೀತಿ ಉಂಡು. ಬಾಬನ ವಿನಃ ಬೇತೇರ್ನ ನೆನಪು ಬರ್ರೆಬಲ್ಲಿ ಅನಾತ್ಮ ಅಶರೀರಿಯಾದು ಬೈದೆ. ಇತ್ತೆ ಅಶರೀರಿಯಾದು ಪೋಡಾಪುಂಡು. ಇನ್ನೇನು ಇಂದೆತ್ತ ಬಗ್ಗೆ ಒಂಜಿ ಕಥೆಲ ಉಂಡು. ಅಕುಲು ಪನ್ಪೆರು ನಿಕುಲು ಈ ಊರು ಪಂಡ ದೆತ್ತೊನೊಚ್ಚಿ ಅವು ಅಂತಿಮೊಡ್ಲ ನೆನಪುಗು ಬರ್ಪುಂಡು. ಬಾಬನ ವಿನಃ ಬೊಕ್ಕ ದಾಲ ನೆನಪುಗು ಬರ್ರೆಬಲ್ಲಿ ಏತು ಉನ್ನತ ಗುರಿಯಾದುಂಡು. ಕ್ಷಣಿಕ ವಸ್ತು ಮಾತ ಶಿವಬಾಬನ ನೆನಪೊಲ್ಪ ನಟ್ಟುನ ಇಚ್ಚೆಲ್ಲ ಬರ್ರೆಬಲ್ಲಿ ಪ್ರತಿಯೊರ್ಲ ಕೊನೆ ಪಕ್ಷ 6 ಗಂಟೆ ಅಂಡಲ ಸೇವೆ ಮಲ್ಪೊಡು. ಅಂಚೆನೆ ತೀಯರಡ ಸರ್ಕಾರದ ಸೇವೆ ಎನ್ಮ ಗಂಟೆಲು ಉಪ್ಪುಂಡು. ಆಂಡ ಪಾಂಡವ ಸರ್ಕಾರದ ಸೇವೆನು ಕಡೆಪಕ್ಷ 5 ಗಂಟೆ ಅಂಡಲ ಅವಶ್ಯವಾದ ಮಲ್ಪೆ. ವಿಕಾರಿ ಮನುಷ್ಯರೇಪಲ ಬಾಬನು ನೆನಪು ಮಲ್ಪೆರೆ ಸಾಧ್ಯಜ್ಜಿ. ಸತ್ಯಗೊಟ್ಟು ನಿರ್ವಿಕಾರಿ ಪ್ರಪಂಚ ಆದುಪ್ಪುಂಡು. ಐನೇರ್ದವರ ನಿಕುಲು ಜೋಕುಲ್ನ ಸ್ಥಿತಿ ಏತೊಂಜಿ ಉಪರಾಮಾದುಪ್ಪುಂಡು. ಒವ್ವೆ ಚೀಚಿ ವಸ್ತುಡು ಮಮತ್ವೊಪ್ಪೆರಬಲ್ಲಿ ಶರೀರೊಡ್ಲ ಸಹ ಮಮತ್ವೊಪ್ಪೆರಬಲ್ಲಿ ಆತು ಯೋಗಿ ಆದು ಪೋಡಾಪುಂಡು. ಏಪ ಇಂಚಿನ ಸತ್ಯ ಯೋಗಿ ಆದುಪ್ಪರೋ ಅಪಗ ಫ್ರೆಶ್ ಆದುಪ್ಪರು. ಏತು ನಿಕುಲು ಸತೋ ಪ್ರಧಾನ ಒಂದು ಪೋಪರು ಆತು ಖುಷಿತನ ಶೇರುಂಡು ಪೋಪುಂಡು.
5,000 ವರ್ಷದ ಸುರುಕು ಇಂದುವೆ ಖುಷಿ ಇತ್ತನು ಸತ್ಯಯುಗಡ್ಲ ಅವೇ ಖುಷಿ ಇಪ್ಪುನು ಮುಲ್ಪಲ ಖುಷಿ ಇಪ್ಪುನು ಕೂಡ ಇಂದುವೆ ಖುಷಿನ ಜೊತೆ ದೆತೊಂದು ಪೋಪರ್ ಅಂತ್ಯಮತಿ ಸೋಗತಿ ಪಂದು ಪನೊಡಾಪುನತ್ತೆ ಇತ್ಯದವು ಮತವಾದುಂಡು ಕೂಡ ಸತ್ಯಯುಗೊಟ್ಟು ಗತಿಯಾದುಪ್ಪುಂಡು ಇಂದೇನು ವಿಚಾರ ಸಾಗರ ಮಂಥನ ಮಲ್ಪೋಡಾಪುಂಡು ಬಾಬಂತೂ ದುಃಖಹರ್ತ ಸುಖಕರ್ತ ದುಲ್ಲೇರು ಎಂಕುಲು ಅಂಚಿನ ಬಾಬನ ಜೋಕ್ಲಾದುಲ್ಲ ಪಂದು ನಿಕುಲು ಪನ್ಪರು ಐರ್ದವರ ಏರೆಗ್ಲ ದುಃಖನು ಕೊರ್ರೆ ಬಲ್ಲಿ ಮಾತೆರೆಗ್ಲ ಸುಖತ ಮಾರ್ಗನು ತೊಜಿಪೋಡು ಒಂಜಿ ವೇಳೆ ಸುಖ ಕೊರುಪುಜರು ಪಂಡಿತ್ತಂಡ ಅವಶ್ಯವಾದ ದುಃಖ ಕೊರುಪರು ಪಂದರ್ಥ ಇದು ಪುರುಷೋತ್ತಮ ಸಂಗಮೆಗವಾದುಂಡು ಇತ್ತೆ ನಿಕುಲು ಸತೋ ಪ್ರಧಾನಯರೇ ಪುರುಷಾರ್ಥ ಮಲ್ಪರು ಪುರುಷಾರ್ಥಲು ಸಹ ನಂಬರ್ ವಾರು ಉಪ್ಪುಂಡು ಎಡ್ಡೆ ಜೋಕುಲು ಎಡ್ಡೆ ಸೇವೆ ಮಲ್ಪೆರುಂದಿತ್ತಂಡ ಇಂಚಿನ ಬಾಲೆ ಯೋಗಿ ಬಾಲೆ ಪಂದು ಬಾಬಾ ಅಕಲ್ನ ಮಹಿಮೆ ಮಲ್ಪೆರು ಏರು ಸೇವಾಧಾರಿ ಜೋಕುಲಾದುಪ್ಪಿರೋ ಆಕಲು ನಿರ್ವಿಕಾರಿ ಜೀವನೊಡುಲ್ಲೇರು ಅಕಲಿಗೆ ಒಂತೆಲ ಅಂಚಿಂಚಿನ ವಿಚಾರಲು ಬರ್ಪುಜಿ ಅಕುಲೆ ಅಂತಿಮುಡು ಕರ್ಮಾತೀತ ಸ್ಥಿತಿನ ಪಡೆಯಪೆರು ನಿಕುಲು ಬ್ರಾಹ್ಮಣರೇ ನಿರ್ವಿಕಾರಿ ದೃಷ್ಟಿದಕ್ಲಾದುಪ್ಪರು ಮನುಷ್ಯರಿಗೆ ಪಲ ದೇವತೆಲು ಪಂದು ಪಣಿಯರ ಸಾಧ್ಯಜ್ಜಿ ಏರು ವಿಕಾರಿ ದೃಷ್ಟಿಯಾದುಪ್ಪಿರೋ ಅಕುಲೆ ಅವಶ್ಯವಾದ ಪಾಪ ಮಲ್ಪಿರು ಸತ್ಯಯುಗಿ ಪ್ರಪಂಚ ಪವಿತ್ರ ಪ್ರಪಂಚವಾದುಂಡು ಇಂದು ಪತಿತ ಪ್ರಪಂಚವಾದುಂಡು ಈ ಅರ್ಥನು ಸಹ ತೆರಿಯೊಂದಿಜರು ಏಪ ಬ್ರಾಹ್ಮಣರಾಪಿರೋ ಅಪಗನೆ ತೆರಿವಣರು ಪಣ್ಪೆರು ಜ್ಞಾನ ಅಂತೂ ಮಸ್ತ್ ಎಡ್ಡೆದುಂಡು ಅಂಡ ಸಮಯಪ್ಪುನಗ ಬರ್ಪೆ ಐಕ್ ಬಾಬಾ ತೆರಿಪವಿರು ಏಪಲ ಬರ್ಪುಜಿರು ಇನ್ನು ಅಂತೂ ಬಾಬನ ನಿಂದನೆಯಾಂಡು ಮನುಷ್ಯರಿರ್ದು ದೇವತೆ ಅಪ್ಪಿರುಂದಿತ್ತಂಡ ಅಂಚಿನ ವಿದ್ಯೆಯನ್ನು ಬೇಗನೆ ತೆರಿಯೋ ನೋಡತ್ತೆ ಒಂಜಿ ವೇಳೆ ಎಲ್ಲೆಯ ಪಂದು ಪನ್ಲೆ ಎಲ್ಲೆದ ಮಿತ್ತು ಪಾಡಿಯರಡ ಮಾಯೆ ಮೂಂಕುನು ಪತ್ತದು ಚರಂಡಿಡು ಪಾಡ್ದು ಬಿಡ್ಪುಂಡು ಎಲ್ಲೆ ಪಣೊಂದು ಕಾಲ ಕಬಲಿಸದು ಬಿಡ್ಪುಂಡು ಐನಿರ್ದವರ ಶುಭ ಕಾರ್ಯುಡು ಏಪಲ ತಡ ಮಲ್ಪೆರೆ ಬಲ್ಲಿ ಮೃತ್ಯು ಅಂತೂ ತರತಮಿತ್ತು ಉಂತುದುಂಡು ಏತೊಂಜಿ ಮನುಷ್ಯರು ಆಕಸ್ಮಿಕವಾದ ಶರೀರವನ್ನು ಬಿಡ್ಪೇರು ಇತ್ತೆ ಬಾಂಬು ಬುಂಡ ಏತೊಂಜಿ ಮನುಷ್ಯರು ಸೈಪೇರು ಭೂಕಂಪ ಆಪುಂಡು ಅತ್ತೆ ಐದವರ ಸುರುಕೆ ತೆರೆಯುವುದಾನೆ ನಾಟಕದ ಅನುಸಾರ ಪ್ರಾಕೃತಿಕ ವಿಕೋಪಲ ಸಹ ಆವಡಾಪುಂಡು ಇನ್ನೇನಂತೂ ಏರ್ಲ ತೆರಿಯುವಂಡ್ರೆ ಸಾಧ್ಯ ಅದು ಪೂಜಿ ಮಸ್ತ್ ನಷ್ಟ ಅದು ಬಿಡ್ಪುಂಡು ಐದು ಬಕ್ಕ ಸರ್ಕಾರಲ ರೈಲ್ದ ಪ್ರಯಾಣದ ಧರನು ಹೆಚ್ಚ ಮಲ್ತು ಬಿಡ್ಪುಂಡು ಮನುಷ್ಯರು ಪೋಡೆ ಆಪುಂಡು ಮನುಷ್ಯರು ಕೊರ್ರೆ ಸಾಧ್ಯ ಆವಂದಿನಂಚ ಎಂಚ ಲಾಭನು ಜಾಸ್ತಿ ಮಲ್ಪುನಿ ಬಂದು ವಿಚಾರ ಮಲ್ತೊಂದು ಪೇರು ಧಾನ್ಯಲು ಏತೊಂಜಿ ಬೆಲೆ ಏರುದನ್ನು ಆಯ್ನಿರ್ದವರ ಬಾಬಾ ಕುಳಿದು ತೆರಿಪದು ಕೊರ್ಪೇರು ನಿರ್ವಿಕಾರಿ ದೃಷ್ಟಿದಕ್ಲೆಗ್ ಪವಿತ್ರ ಆತ್ಮ ಪಂದು ಪನೋಡಾಪುಂಡು ಈ ಪ್ರಪಂಚನೇ ವಿಕಾರಿ ದೃಷ್ಟಿ ಇತ್ತಿನ ಆದುಂಡು ನಿಕುಲಿತ್ತೆ ನಿರ್ವಿಕಾರಿ ದೃಷ್ಟಿ ಇತ್ತಿನಕುಲಾದುಪ್ಪರು ಪರಿಶ್ರಮ ಉಂಡು ಶ್ರೇಷ್ಠ ಪದವಿ ಪಡೆಪುನಂತೂ ಚಿಕ್ಕಮ್ಮನ ಇಲ್ಲುದಲೆ ಕತ್ತು ಏರು ಮಸ್ತ್ ನಿರ್ವಿಕಾರಿ ದೃಷ್ಟಿದಕ್ಲಾದುಪ್ಪೆರೋ ಅಕುಲೆ ಶ್ರೇಷ್ಠ ಪದವಿನ ಪಡೆಪೆರು ನಿಕುಲು ಮುಲ್ಪ ನರರ್ದು ನಾರಾಯಣಯರ ಬೈದರು ಅಂಡ ಏರು ನಿರ್ವಿಕಾರಿ ದೃಷ್ಟಿದಕ್ಲಾದುಪ್ಪೋಜೆರೋ ಜ್ಞಾನನು ತೆರಿಯುಣಿಜೆರೋ ಅಕುಲು ಪದವಿಲ್ಲ ಕಡಿಮೆ ಪಡೆಪೇರು ಈ ಸಮಯಡು ಮಾತ ಮನುಷ್ಯರು ನಾವು ವಿಕಾರಿ ದೃಷ್ಟಿಯಾದುಂಡು ಸತ್ಯಗೊಟ್ಟು ನಿರ್ವಿಕಾರಿ ದೃಷ್ಟಿ ಉಪ್ಪುಂಡು ಬಾಬಾ ತೆರಿಪವರು ಮಧುರ ಜೋಕುಲೆ ನಿಕುಲು ದೇವಿ ದೇವತೆಲು ಸ್ವರ್ಗದ ಮಾಲಿಕಾದು ಉಪ್ಪೊಡು ಪಂದಿತ್ತುಂಡ ಮಸ್ತ್ ನಿರ್ವಿಕಾರಿ ದೃಷ್ಟಿ ತಿನ್ನಕುಲಾದು ನಿಕುಲಿನ ಆತ್ಮ ಪಂದು ತೆರಿದು ಬಾಬಾನು ನೆನಪು ಮಲ್ಪುಲೆ ಅಪಗ 100% ಆತ್ಮಾಭಿಮಾನಿ ಆದುಪ್ಪರು ಏರೆಗ್ ಬೋಡಾಂಡಲ ಅರ್ಥನು ತೆರಿಪೋಡಾಪುಂಡು ಸತ್ಯಯುಗೊಟ್ಟು ಪಾಪದ ಹೂವೆ ಪಾತೆರೊಪ್ಪುಜಿ ಅಕುಲು ಸರ್ವಗುಣ ಸಂಪನ್ನ ಸಂಪೂರ್ಣ ನಿರ್ವಿಕಾರಿ ದೃಷ್ಟಿ ತಿನ್ನಕಲಾದುಪ್ಪಿರು ಚಂದ್ರವಂಶೀರೆಗ್ಲ ರಡ್ಡು ಕಲೆಕುಲು ಕಡಿಮೆ ಆಪುಂಡು ಚಂದ್ರಮಗಲ ಕಡೇಟು ಬತ್ತದು ಒಂಜಿ ಎಲ್ಯ ಗೆರೆತಾತು ಒರಿಯುಂಡು ಒರಾನೆ ಇಜ್ಜಂದಿಲೆ ಕಾದು ಬುಡ್ಪುಜಿ ಆ ರೀತಿಯ ಅಂಡ ಪ್ರಾಯಲೋಪ ಅಂಡು ಪಂಡು ತೆರಿವೆರು ಅಂಡ ಮೋಡಲೆಡು ತೋಜುಜಿ ಆಯ್ನಿರ್ದವರ ಬಾಬಾ ತೆರಿಪೇರು ನಿಕಲ್ನ ಜ್ಯೋತಿ ಸಹ ಸಂಪೂರ್ಣ ತೆಗೆದು ಪೋಪುಜಿ ಒಂತೆ ಮಸ್ತು ಒಂತೆ ಪ್ರಕಾಶಪ್ಪುಂಡು ಕೂಡ ನಿಕುಲು ಸುಪ್ರೀಂ ಬ್ಯಾಟರಿರ್ದು ಶಕ್ತಿನು ಪಡೆಯುಪ್ಪರು ಸ್ವಯಂ ಬಾಬನೇ ಬತ್ತದು ಎನ್ನ ಜೊತೆ ಬುದ್ಧಿಯೋಗನು ಎಂಚ ದೀಪೆರು ಪನ್ಪುನೆನು ಕರ್ಪವೆರು ಶಿಕ್ಷಕರು ಓದವೆರು ಪಂದ ಬುದ್ಧಿಯೋಗ ಶಿಕ್ಷಕರನ ಜೊತೆ ಉಪ್ಪುಣತ್ತೆ ಶಿಕ್ಷಕರು ಆ ಮತ್ತೊಂದು ಕೊರ್ಪೆರೋ ಐತಲೆಕ ಅಕುಲು ಓದವೆರು ಎಂಕುಲ ಓದುದು ಶಿಕ್ಷಕ ಬೊಕ್ಕ ಬ್ಯಾರಿಸ್ಟರ್ ಆಪ ಪಂದು ತೆರಿವೆರು ಇಂದೆಟ್ಟು ಕೃಪೆ ಆತಂದ ಆಶೀರ್ವಾದದ ಪಾತೆರಪ್ಪುಜಿ ಬೊಕ್ಕ ತರೆ ಬಗ್ಗವನ ಅವಶ್ಯಕತೆಲ ಉಪ್ಪುಜಿ ಏರಾಂಡಲ ಹರಿ ಓಂ ಇಜ್ಜೆ ರಾಮ ಪಂದು ಪನ್ಪೆರು ಪಂದಿತ್ತಂಡ ಐಕ್ಯ ಪ್ರತಿಯಾದ ಎಂಕುಲು ನಮಸ್ಕಾರ ಮಲ್ಪೊಡಾಪುಂಡು ಈ ರೀತಿ ಗೌರವ ಕೊರಡಾಪುಂಡು ಅಹಂಕಾರನು ತೊಜಿಪಾಯರ ಬಲ್ಲಿ ನಿಕಲೆಗೆ ತೆರಿದುಂಡು
ಎಂಕುಲಂತು ಒರಿ ಬಾಬನೆ ನೆನಪು ಮಲ್ಪೊಡಾಪುಂಡು ಎರಾಂಡಲ ಭಕ್ತಿ ಬುಡ್ಪೇರು ಪಂದಿತ್ತಂಡಲ ಸಹಲಡೆಯಾಪುಂಡು. ಭಕ್ತಿ ಬುಡ್ಪುನಕ್ಲೇನು ನಾಸ್ತಿಕೆರು ಪಂದು ತೆರಿವೆರು ಅಕಲು ನಾಸ್ತಿಕೆರು ಪಂದು ಪನ್ಪುನೆಟ್ಟು ಬೊಕ್ಕ ನಿಕುಲು ಪನ್ಪುನೆಟ್ಲ ಏತೊಂಜಿ ಅಂತರ ಉಂಡು. ನಿಕುಲು ಪನ್ಪರು ಅಕುಲು ಬಾಬನೆ ತೆರಿಯೊಂದಿಜೆರು ಆಯ್ನೆರ್ದವರ ನಾಸ್ತಿಕೆರು ನಿರ್ಧನಿಕರಾದುಲ್ಲೆರು. ಆಯ್ನೆರ್ದವರನ್ನೇ ಮಾತೆರ್ಲ ಪೆಟ್ಟು ಲಡೈ ಮಲ್ತೊಂದುಪ್ಪೇರು. ಇಲ್ಲಿಲ್ಲಲು ಲಡೈ ಅಶಾಂತಿ ಇಪ್ಪುಂಡು. ಕೋಪದ ಚಿಹ್ನೆ ಅಶಾಂತಿ ಆದುಂಡು. ಸತ್ಯಗುಟ್ಟು ಏತೊಂಜಿ ಅಪಾರ ಶಾಂತಿ ಇಪ್ಪುಂಡು. ಭಕ್ತಿರು ಮಸ್ತ್ ಶಾಂತಿ ತಿಕ್ಕುಂಡು ಪಂದು ಮನುಷ್ಯರು ಪನ್ಪೇರು. ಅಂಡವು ಅಲ್ಪಕಾಲಗಾದು ಸದಾಕಾಲಗಾದು ಶಾಂತಿ ಬೋಡತ್ತೆ. ನಿಕುಲು ಧನಿಕೆರೆರ್ದು ನಿರ್ಧನಿಕಾದು ಬಿಡ್ತಾರು. ಅಪಗ ಶಾಂತಿರ್ದು ಕೂಡ ಅಶಾಂತಿಡು ಬತು ಬಿಡ್ಪರು. ಬೇಹದ್ದುದ ಬಾಬ ಬೇಹದ್ದುದ ಸುಖದ ಆಸ್ತಿನ ಕೊರ್ಪೆರು. ಹದ್ದುದ ಬಾಬರ್ದು ಹದ್ದುದ ಆಸ್ತಿ ತಿಕ್ಕೊಂಡು. ವಾಸ್ತವಡು ಅವು ದುಃಖದ ಆಸ್ತಿಯಾದುಂಡು. ಕಾಮ ಕಠಾರಿದ ಆಸ್ತಿಯಾದುಂಡು. ಐಟು ದುಃಖನೇ ದುಃಖ ಉಂಡು. ಆಯ್ನೆರ್ದವರ ಬಾಬ ತೆರಿಪವೆರು. ಜೋಕುಲಿ ನಿಕುಲು ಆದಿ ಮಧ್ಯ ಅಂತ್ಯ ದುಃಖನೇ ಪಡೆಪರು. ಬಾಬ ತೆರಿಪವೆರು ಯಾನ್ ಪತಿತ ಪಾವನ ಬಾಬನು ನೆನಪು ಮಲ್ಪುಲೆ ಇಂದೆಕ್ ಸೃಷ್ಟಿ ಚಕ್ರದ ಸಹಜ ಜ್ಞಾನ ಬೊಕ್ಕ ಸಹಜ ನೆನಪು ಪಂದು ಪನುಡಾಪುಂಡು. ನಿಕುಲೇನು ಆದಿ ಸನಾತನ ದೇವಿ ದೇವತಾ ಧರ್ಮದಕುಲು ಪಂದು ತೆರಿವರು. ಆಯ್ನೆರ್ದವರ ಅವಶ್ಯವಾದ ಸುರ್ಗುಡು ಬರ್ಪರು. ಸುರ್ಗುಡು ಮಾತೆರ್ಲ ನಿರ್ವಿಕಾರಿ ದೃಷ್ಟಿದಕುಲಾದುಲ್ಲೆರು. ದೇಹಾಭಿಮಾನದಕುಲಿನ ವಿಕಾರಿ ದೃಷ್ಟಿದಕುಲು ಪಂದು ಲೆಪ್ಪೊಡಾಪುಂಡು. ನಿರ್ವಿಕಾರಿ ದೃಷ್ಟಿಲ ಒವ್ವೇ ವಿಕಾರ ಒಪ್ಪುಜಿ ಬಾಬಾ ಏದು ಸಹಜವಾದ ತೆರಿಪವೆರು. ಅಂಡ ಜೋಕುಲೆಗೆ ಇಂದು ಸಹ ನೆನಪೊಪ್ಪುಜಿ ದಯಪಂಡ ವಿಕಾರಿ ದೃಷ್ಟಿ ಉಂಡು. ಆಯ್ನೆರ್ದವರ ಚೀಚಿ ಪ್ರಪಂಚನೇ ಅಕಲು ನೆನಪು ಮಲ್ಪೆರು. ಬಾಬಾ ತೆರಿಪವೆರು ಈ ಪ್ರಪಂಚನು ಮರೆತು ಬಿಡ್ಲೆ ಕೆಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ತಿರುಗದು ತಿಕ್ಕಿನಂಚಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕುಲಿಗ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಏರ್ನ ಶರೀರಡು ಅಂಶ ಮಾತ್ರಳ ಮಮತ್ವ ಉಪ್ಪಂದಿಲೆಕ್ಕ ಯೋಗಿಯಾದುಪ್ಪೊಡಾಪುಂಡು. ಒವ್ವೇ ಚೀಚಿ ವಸ್ತುಡು ಆಸಕ್ತಿ ಒಪ್ಪೆರಬಲ್ಲಿ ಸ್ಥಿತಿ ಈತ್ ಉಪರಮಾದುಪ್ಪಡು. ಕುಶಿತ ನಶೆ ಏರದುಪ್ಪಡು. ರಡ್ಡು ಮೃತ್ಯು ತರೆತಮಿತ್ತು ಉಂತುದುಂಡು. ಆಯ್ನೆರ್ದವರ ಶುಭ ಕಾರ್ಯುಡು ನಿಧಾನ ಮಲ್ಪೆರಬಲ್ಲಿ ಎಲ್ಲೆದ ಮಿತ್ತು ಪಾಡಿರಬಲ್ಲಿ. ವರದಾನ ಚತುರಾಶಿ ಚತುರಾತಿ ಚತುರ. ಬಾಬನ ಜೊತೆ ಚತುರತೆ ತುಜಿಪವನ ಬದಲು ತೆರಿಯೊಂಡಂಚಿನ ಶಕ್ತಿದ ಮುಖಾಂತರ ಪಾಪೊಡ್ದು ಮುಕ್ತ ಭವ. ಕೆಲವು ಜೋಕುಲು ಚತುರಾತಿ ಚತುರ ಬಾಬನ ಜೊತೆಲ ಕೂಡ ತಮ್ಮ ಚತುರತೆಯನ್ನು ತುಜಿಪವೆರು. ತಮ್ಮ ಕೆಲಸ ಸಿದ್ಧ ಮಲ್ಪೆರೆ ತಮ್ಮ ಪುದರು ಪ್ರಸಿದ್ಧ ಮಲ್ಪೆರೆ ಆ ಸಮಯಡು ತೆರಿಯೊಂದು ಬಿಡ್ಪೇರು. ಅಂಡ ಆ ರೀತಿ ತೆರಿಯೊಣ್ಣೆಟ್ಟು ಶಕ್ತಿ ಉಪ್ಪುಜಿ ಇಂದೆರ್ದು ಪರಿವರ್ತನೆ ಆಪುಜಿ. ಕೆಲವೆರು ಏರು ತೆರಿವೆರು ಇಂದು ಸರಿ ಇಜ್ಜಿ ಪಂದು ಅಂಡ ಯೋಚನೆ ಮಲ್ಪೆರು. ಒಲ್ಪ ಎನ್ನ ಪುದರು ಹಾಲಾಯರ್ಲ ಬಲ್ಲಿ ಪಂಡು ಇಂದೆರ್ದು ತಮ್ಮ ವಿವೇಕದ ಕೊಲೆ ಆಪುಂಡು ಪಂಡ ಅಕಲ್ನ ಬುದ್ಧಿದ ಕೊಲೆ ಮಲ್ತೊನೆರು. ಇಂದು ಸಹ ಪಾಪದ ಖಾತೆಡು ಜಮ ಆಪುಂಡು. ಆಯ್ನೆರ್ದವರ ಚತುರಾಯಿನ ಬುರ್ದು ಸತ್ಯ ಹೃದಯದ ತಿಳುವಳಿಕೆರ್ದು ಸ್ವಯಂ ಪರಿವರ್ತನೆ ಆಯ್ದು ಪಾಪೊಡ್ದು ಮುಕ್ತಾಲೆ. ಸ್ಲೋಗನ್ ಜೀವನೊಡಿತೊಂದು ಭಿನ್ನ ಭಿನ್ನ ಬಂಧನೊರ್ದು ಮುಕ್ತ ಆಪುನನೆ ಜೀವನ ಮುಕ್ತಿದ ಸ್ಥಿತಿ. ಅಚ್ಚ ಓಂ ಶಾಂತಿ.